ಇನ್ನಿನ ನಮ್ಮ ತುಳುನಾಡದ ಈ ಮರಿಯಾಲದ ವಿಶೇಷ ತಿಂಡಿನ ಮಲ್ಪುಗ ಅವಲ ಈ ಪೆಲಕ್ಕಾಯ್ಡ್ ಮಲ್ಪುಂಡು. ಪೆಲಕ್ಕಾಯ್ಡ್ ನಮ್ಮ ಚಿಪ್ಸ್ ಮಲ್ಪುವ ಬೊಕ್ಕ ಹಪ್ಪಳ ಮಲ್ಪುವ ಪಪ್ಪಡ ಪೂರ ಮಲ್ಪುವ ಅಂದಿತ್ತೆ ನಮ್ಮ ಮಾಂಬಲ ಮಲ್ಪುಂಡು ತುಲೆ ಅವಿಂದ ಎತ್ತದು ಎಡ್ಡೆ ಪರಂದು ಆವದು ಪೋಡು ಏನಂತ ಬೆಳೆಯದ್ದು ಮಸ್ತ್ ಬೆಳೆಯದಿನಲ್ಲ ಐತ ಪೂರ ನೆನ್ ಪೂರ ಬಿತ್ತು ಪೂರ ದೆತ್ತದು ಐನ್ ಬೈಪವನು ಉಪ್ಪು ಬಾರ್ದು ಸ್ಟೀಮ್ಡ್ ಬೈಪವನಿಗೆ 10-15 ನಿಮಿಷನ ಬೈಪುಂಡು ಬೇಗ ಬೈಪುಂಡು. ಐದು ಬೊಕ್ಕ ನಮ್ಮ ಗ್ರೈಂಡರ್ಡ್ ಚೆನ್ನ ಮಿಕ್ಸಿಡ್ ಪಾಡ್ದು ಒಂಚೂರು ಎಡ್ಡೆ ಮುಂಚಿದ ಪುಡಿ ಪಾಡೋಡು ಉಪ್ಪು ಚಪ್ಪೆನಂತ ಉಪ್ಪುಲ ಪಾಡೋಡು. ಐದು ಬೊಕ್ಕ ಅವಿನ ಸೋಕ ಕಡೆ ಹೊಡೋದು ಲೈಕ್ ನೀರು ಪೂರ ಪಾಡ್ರೆ ಹೆಚ್ಚಿ ಜಿನ ತಡಪೆಡು ಜಿನ ಪಜೆಟ್ಟು ಪೂರ ಪಾಡ್ದು ಎಂಕ್ಲು ತಡಪೆಡು ಫಸ್ಟ್ ಪಾಡಿಯ ಬೊಕ್ಕ ವೈಟ್ ಪತ್ತು ಜಂಚ ಪಜೆಟ್ಟು ಪಾಡ್ನು ಪಜೆಟ್ಟು ಒಂಜಿ ಪ್ಲಾಸ್ಟಿಕ್ ಪಾಡ್ದು ಅನ್ಸು ಇದನ್ನ ಕಾಟನ್ ಕುಂಟುಲ ಪಾಡ್ದು ಮಲ್ಪೊಲಿ ಅಯ್ನ ಕೈಟ್ ಸೂಕು ತೆಳು ಅದು ಮಲ್ತು ನಾನು ಕೆಲವೇರು ಮನದಲ್ಲದ ಇದು ಇಂಚ ಮಲ್ಪುವೆರು ಎಂಕ್ಲು ನೀವು ರೋಡಿ ಮಲ್ತದೆ ಅವೆಂಡ ಬರ್ಸಾತೆ ಬೊಕ್ಕ ಡುಂಗೂಜಿ ಒಂಜಿ ಐನ ದಿನ ತುಂಬು ಬಾರಿಸಿ ಹೋಗೋದು ಮಾಂಬಲ ಹಾಪುಂಡು.